ಬರೋಣ. ಬರ್ಪುಣಿಯ. ನಮಸ್ಕಾರ. ಮತ್ತೆ ಇಂಥ ವ್ಲಾಗ್ ದಾದ ಪಂಡ ನಮ್ಮ ಎಲ್ಲ ಕೋಲ ಮಾತಾಡ ಕೋಲ ಬಲ್ಲೆ ಒಂಜಿ ತಾರೀಕು ಕೋಲ ಅಂಚ ಗರಡಿ ಮತ್ತೆ ಕ್ಲೀನಿಂಗ್ ನಿಗುಲು ತೂವಲಿ. ನಿಗುಲು ಬೈದೊಡಿತ್ತು ನಿಜವಾದ ಕ್ಲೀನಿಂಗ್ ಬೈಜಾರ್ ಮಲ್ಲೆ ನಿಗಲ ಪರವಾದ ಎಂಗುಲು ಕ್ಲೀನ್ ಮಾಡ್ತದಿಲ್ಲ. ತೂವಲಿ ನಿಗುಲು ಮತ್ತೆ ಕ್ಲೀನ್ ಮಾಡ್ಪುಣ ಎಲ್ಲ ನೀ ಕೋಲಗು ಬಲ್ಲೆ. ಅದು ಬೊಕ್ಕ ಏತ್ ತಾರೀಕಿಗೆ? ಸೋರ್ತಿ ಎರಡು ತಾರೀಕು ಸೋರ್ತಿಗೆ ಬಲ್ಲೆ. ಕಟ್ಟದ ಕೋರಿ ಉಂಟು. ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಇದ್ದೇನೆ, ಸಬ್ಸ್ಕ್ರೈಬ್ ಮಾಡ್ತೀನಿ. ಎಣ್ಣೆ ಒಂಜಿ ಲಾಯ್ಕಡೆ ಬಲೆ ಮತ ದೆತ್ತೊಂದು ಉಲ್ಲಿ. ಉಂದೆಕ್ ಬೇಲೆ ಪೋಪುನೆ ರಜೆ ಮಲ್ತದ ಬೈದೆ. ಮೂಲು ಗೋಣಿ ಗೋಣಿ ಕಲ್ವೆ ಬೈಜ್ಜೆ. ನಮ್ಮ ಬೋಲ ಗುತ್ತದ ಶೋಧನ್ ಶೆಟ್ರು ಒಂಜಿ ಏತೊಂಜಿ ಕ್ಲೀನ್ ಬಲೆ ಮತ ದೆತ್ತೊಂದುಲ್ಲೇರು. ಇರ್ನ ಅನುಭವ ಎಂಚ ಉಂಡು? ಬೇಲೆ ಮತ ಮಲ್ತದ ಎಂಚ? ಇನಿ ಮಧ್ಯಾಹ್ನದಲ್ಲೇ ಕ್ಲಿಯರ್ ಆವ? ಆ ಬೊಕ್ಕ? ಬಾರಿ ಬೇಗ ಒಂದೊಂದು ಬೆಲೆ. ಚಾ ತಿಂಡಿ? ಚಾ ತಿಂಡಿ ವ್ಯವಸ್ಥೆ ಉಂಟು. ಸೋರ್ತಿ ಮಾಡ್ಪುಜಾರ ಆ ಹೇಳಿ. ಸಜ್ಜಿಗೆಲ್ಲ ಬಜಿಲ್ಲ. ಬಜಿಲ್ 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 ಸಜ್ಜಿಗೆ. ಮೇರೆ ಮೇರೆ ಹಿಮಾಚಲ ಹೊಡ್ದು ಬೈದ್ನಾರ ಹೆಂಗಲ್ಲ ಮೇರೆ ಹೂವ ಪೇರ್ ಬಂಡ ಹಿಮಾಚಲ ಹೊಡ್ದು ಬೈದ್ನ. ಹೂವಪ್ಪಿ ಒಂಚೂರು ಕೊರೋನಾದ ಚೂರು ಸಂಭವ ಉಂಟು. ಕೊರೋನಾ ಚೂರು ಕೊರೋನಾ ಬರ್ಪಿನ ಅಂದಾಜು ಉಂಟು. ಏ, ಮೇರು ಮೇರು ಮಸ್ತ್ ಉದ್ದೊಲ್ಲೆ ರಂಜ. ಲ್ಯಾಂಬಿ ಬಂದು. ಲ್ಯಾಮಿ ಬಂದು. ಅರೆ ದುಂಬು ಕೆಲವು ಲ್ಯಾಂಬಿ ರಿಕ್ಸಲ್ ಬಿಡ್ತೇವೆ ಅಂತ ಬೇರೆ ಲ್ಯಾಂಬಿಂದ ಉದಾರ ಇದ್ದೀನಿ ಅಂಚಾದಾರೆ ಲ್ಯಾಂಬಿ ಬಂದು ಪ್ರಸ್ತುತವಾತೇರು. ಅದೇ ಎಂಚ ಒಂದು ಎಲ್ಲ ಕೊರ್ದ ಟಪ್ಪ. ಪೋಯೇರು ಅವ್ರು ಕೊರೋನಾ ಕಾಣತೇರು. ಬೋಲಾಗಿ ಫಸ್ಟ್ ಕೊರೋನಾ ಕಾಣ್ ತಿನ್ನಾರೆ ಮೇರೆ. ಫಸ್ಟ್ ಸೀಲ್ ಒಂದು ಏನ ಕ್ವಾರಂಟೈನ್ ಕುಲ್ದಿನ ಮೇರೆ. ಕುಲ್ದಿನ ಮೇರೆ. ಅದೇ ಎಂಚ ನಿರ್ನಂಜ ಅನುಭವ ಕೇರಳ ದಿಡೆ ಬಂದಾಗ? ಎಲ್ಲರೂ ನಮ್ಮ ಬಾರಿ ಖುಷಿ ಇತ್ತು ಬೈದ ಮೂರು ಮಾತ್ರ ಕ್ವಾರಂಟೈನ್ ಬಾರಿ. ಬಾರಿ ಏ ಸಮಯ. ಮೂಲ ನಾಯಿಗೆ ನುಪ್ಪು ಮಾಡ್ಲಿಕ್ಕೆ ಮಾಡ. ಲ್ಯಾಂಬಿ ಎಂದು. ಬಾಜಾರ್ ಮಾತ್ರ ದೆಕ್ಕೋದಿಲ್ಲ, ಬಾರಿ ಕ್ಲೀನ್ ಮಾಡ್ತದೆ. ಮೇರೆ ದಿನೇಶನ್ನೇ ಬಂದು ನಮ್ಮ ಒನ್ಸ್ ಅಪಾನ್ ಎ ಟೈಮ್ ಮಾಜಿ ಅಧ್ಯಕ್ಷರೇ ಇಂಜುಲಿ ಬಾರಿ ಕ್ಲೀನ್ ಮಾಲ್ ದೆಕ್ಕೋದಿಲ್ಲ. ಆ ನಿಮ್ಮೆ ಕಾಲು ಇಂದೊಂದು ಶೋ ಮಲ್ಪ ಮಾತ್ರ ದೆಕ್ಕುಂದಾಲಜ್ಜಿ ಕಾಲ ಎಲ್ಲ ಅಸ್ಮಿಸಿ ಉರಿಯೇ ದೆಕ್ಕುದು. ಚೆನ್ನಾಗಿನ್ನೆ ಜವಣೇರು ಮತ್ತೆ ಬೈದೆ ರೆಡ್ಡೆ ಬೇಲೆ ಅಲ್ತೊಂದುಲ್ಲೆ ಮುಲ್ಲಲ್ಲಿ ಮುಲ್ಲಲ್ಲಿ. ಓ ಹಾ ಮೇರೆ ಮೇರೆ ನಮ್ಮ ಜಗದೀಶ್ ಮಾಮ್ ಪಂಚಾಯತ್ ಮೈನ್ ಸೆಕ್ರೆಟರಿ. ಸೆಕ್ರೆಟರಿ ಪರಬಲಿ ಆರ ಟೀಚರ್. ನೀವು ಲಿಟ್ಟೆ ಕಾಲೇಜ್ ತಗೊಳ್ಳಾರೇನು ತೂದುಪ್ಪಾರು? ನೀವು ಲಿಟ್ಟೆ ಕಾಲೇಜ್ ತಗೊಳ್ಳಾರೇನು ತೂದುಪ್ಪಾರು? ಆರ ಟೀಚರ್ ಹಲೋ ಹಲೋ ಮೇರೆ ಜಯಂ ಬಂದು ನಿಟ್ಟೆ ಕಾಲೇಜ್ ರೀತಿನ ಕಲಿ ಮಾತ್ರೆ ಗೊತ್ತಪ್ಪು. ಆರು ಮಾಸ್ಕ್ ಬಾರ್ದಿರು ಒರಿ ರೋಲ್ನ ಫಾಲೋ ಮಲ್ಪುಂಡು ಒರಿ ಯೂಟ್ಯೂಬ್ಗೆ ರೋಲ್ನ ಫಾಲೋ ಮಲ್ಪುನಾರು ಒರಿ ಬೇರೆ ಜಯಮ್ಮ ಬಂದು ಫುಲ್ ಮಾಸ್ಕ್ ಮಾತ ಪಾರ್ದು ಕರೆಕ್ಟ್ ಅಂಜಿ ಕರೆಕ್ಟೆಡ್ ವೈದ್ಯರು. ಮೇರ್ ಮೇರ್ದಿಲ್ಲ ಮೈಸೂರಿ ಮತ್ತೊಂದು ಅಂಚಿಂಚಿ ಕಲೆಂಜಿ ಹಾಕೊಂದುಲ್ಲೇರಿ ಇಡಿ ಬಲ್ಗಿದ್ದೀರಣ್ಣ ಬೇರೆ ಸಂಪನ್ನೇರು ಇವರು ಮತ್ತೆ ತುಂಬ ಬೋಲ ಮಲ್ಲಿಗೆ ಪೇಜ್ ಮತ್ತ ಫೋಟೋ ಮತ್ತೆ ಎಡೆ ನಮ್ಮ ಅಪ್ಲೋಡ್ ಮಾಡ್ತಿದ್ದಾರೆ. ಮೇರೆ ಬೇರೆ ದೂರ ಅನ್ನಿ ಸಮ ಅವಡು ಕಠಿಣ ಗಂಟೆ ಅವಡು ಕಠಿಣ ಅಣ್ಣ. ಬಕ್ಕ ತೆಲುಪುಲಿ ಬಕ ಬಕ ಪೇಮೆಂಟ್ ಇದೆ ಕಮ್ಮಿ ಕೊರ್ಪೆ ತುಲಿ ಪೇಮೆಂಟ್ ಕಟ್ ಮಲ್ತು ಕೊರ್ಪೆ. ಒಂಜಿ ಮೈಸೂರಿಗೆ ಕಟ್ರಿ ಇದು ಕೊರ್ಬೊಂದುಲ್ಲಾರು. ಎರು ಎರು ಕಟ್ಟಿನಚೆ ಕಟ್ಟೊಂದುಲ್ಲಾರು ಎರು ತೊಂದು ಕಟ್ಟುವೆರೆ. ಬಲ್ಲು ಕಟ್ಟ ಒಂದತ್ತೆ. ಅಣ್ಣ ಏನ ಏನ ಏತು ಕೊಡ್ತಿರ್ತೀನಿ ತೆಕ್ಕೊಂಡಿಲ್ಲ ಮೂಲಿ. ಅವು ಬಲೆ. ಹಾ ಸಂಗ್ರಾಮ್. ಮೂಲರಿ. ಬೊಕ? ಹೂವಪ್ಪೆ ಅಂತೀನಿ ಹಿಮಾಚಲ ಬೈತೀನಿ ಏನಂತೆ ಕೈ ಕರ್ ಕಟ್ಟಲ್ಲ ಹೂವಪ್ಪೆ. ಅರೆ ಪೋಯರ್ ಸಕ್ಕಲು ಬರ್ದಿನ ಬಂಗಾರ ಅವ್ ಬಂಗಾರ ಕೊಟ್ಟು ಉಡುಪಿ ಐತೆ ಮದ್ವೆ ಹೋಗುತ್ತೆ. ಅರ್ನ ಮಾತ್ರ ತೋಜೋದಿತ್ತಿ ಬಂಗಾರೆಯ. ಎಣ್ಣ ಬಂಗಾರ ಮಾರ ನಾನು ಮಾತ್ರ. ಒಂದು ಒಂದೇ ಒಂದೇನಾ ಒಂದು ಒರಿಜಿನಲ್ ಅದ. ಒರಿಜಿನಲ್, ಒರಿಜಿನಲ್, ಒರಿಜಿನಲ್. ಒರಿಜಿನಲ್ ಅವು ಹಿಮಾಚಲದ. ಹಿಮಾಚಲ ಬಂಗಾರ ಪೂರ ಡೂಪ್ಲಿಕೇಟ್. ಹಿಮಾಚಲ, ಹಿಮಾಚಲ ಕಲ್ಲು. ಫಾರ್ಮಿನಾ ಡಿಗಿನ ಗೊತ್ತಿಲ್ಲ, ಫಾರ್ಮಿನಾ. ಗೊತ್ತ ಗೊತ್ತ ಇಡ ಚಾರ್ಜ್ ನಾಕುಲ್ ಮುಕುಲೆ ಮೇರೆ ಬಗ ಮೇರೆ ಸ್ವತಃ ಅಂದು. ಬೆಲ್ಲ ಬೆರೆಸೊಂದು ಉಲ್ಲೇರು ಕಲಂಗಿ ಹಾಕೊಂಡು ಮೆಲ್ಲ ಎನ್ನ ಅಮ್ಮನ ಮಾತ್ರ ಬೆನ್ಪ ಒಂದು ಏನೇ ಐಟಮ್ ಏನೇ? ಸಜ್ಜಿಗೆ ಲಾಯ್ಕ ಅವಳು. ಬೆಲ್ಲ ಬಜಿಲ್. ನಿಕುಲು ಒಡಬೋದು ಅಂಗಡ್ಡು ತೂದುಪ್ಪಾರು they ಬೇರಂದಿ. ಈರ್ ಕ್ಲೀನಿಂಗ್ ನಮ್ಮ ಬತ್ತಿ ಜಾಡ ಒಂಜಿ ಗ್ರಿಪ್ ಇಜ್ಜಿ ಮೂಲು. ಇರೇನಿಗೆ ಏನೊಂದು ಉಲ್ಲೇರು ಎಗಡೆ ನಿಂಚ ಗೊತ್ತುಂಡಿ ಮಾತ ಇರೇನಿಗೆ ಉಂಡು ಉಲ್ಲೇರು ಮಾರೆ. ಅವಳು ಉಲ್ಲೇರು, ಬಲೆ ಬಲೆ ಇರು ಇರೇ ಮಾತ ಕಾತೊಂದು ಉಲ್ಲೇರು ಅವಳು. ಬೊಗ್ಗಂಡಿ ಬತ್ತೀರು, ಬೊಗ್ಗಂಡಿ ಬೊಗ್ಗಂಡಿ ಅವಳು ಬಿರೋಡು ಉಲ್ಲೇರು. ಅರ್ರೆ ಐತೆ ಎತ್ತೆ. ಅದೇ ಬೇರೆ ನೇರ್ಲಕ್ಕೆ ಏನೊಂದು ಇದ್ದೀರಿ ಪನ್ಪೇರು ಮಾರೆ ಬೇರೆ ಬೊಗ. ಅದೇ ಇಮೇಗ್ ಅದು ಬೋಲಿ ಅಲ್ವಾ ಪರ ಒಲ್ಬಲ ಇರೇಗ್ ಒಲ್ಪ ಅಲ್ಪ ಬಡ್ಬಲೆ ಬಡ್ಬಲೆ ఎక్కువ. ಕೊರಿಗೆ. ಇವೆಲ್ಲ ಮಾರೆ ಅವೇನೆ ಫತಂ ಪೋತೊಡಿ. ಏ ಅಲ್ಲ, ಬಾಯಿ ಬುಡ್ದೆ ಪೋತಿನಾ ಅಲ್ಲ ಮೂಲು ಆರು ವೆಂಕು ಪಣಂಬೂರು ಪೋತಿನ ಅಂಚ ಪೋತೇರು ಮಾರೆ. ಅವಳು ಮಿತ್ತೆ ಅಂಚ ಪಾರು ನೀರೇ ತುಂಡಾಯ್ತು. ಅದನ್ನ ಕ್ಲೀನ್ ಮಾಡ್ಬೇಕು ಒಂಜಿ ಕನ್ಫ್ಯಾ ಕುರ್ಚಿ. ಏ ಪೋತನ ಒಂಜಿ ಕುರ್ಚಿ ಒಂಜಿ ಯಾವ ಒಂಜಿ ಯಾವತ್ತೆ? ಯಾಯಿ ಇನ್ನು ಮೋಣ ತುಕ. ಪ್ಲಾಸ್ಟಿಕ್ ಮರತಾ. ಏತ್ ಎಡ್ಡೆ ಬೇಲೆ ಅಲ್ದಿರ ನೆಟ್ಟು ಗೊತ್ತಾ ಈರಂಡ ಹೋತವರ ಆತೆತ್ತಾರ. ಆ ನಾ. ಏ ಮೆಲ್ಲ ಮಾರೆ ಇರ್ಬ ಪರಮಿತ್ತು ಅಲ್ಲ ಫಾಡಿ ತುಂಬುದು. ಯಾರನ್ನ ತಿರ್ಜಪ್ಪೋಲಿಯಾ ತಿರ್ಜಪ್ಪರಾವ ಮಗ ಭಯಂಕರ ಒಳ್ಳೆ ಇರ್ಬಾರೆ ಬಕ ಪೋತಾರ ಸೀದಾ ರಡ್ಡಿ ಜನ ಮಿತ್ತು. ಬೇರೆ ಬೇರೆ ಬೊಗ್ಗೇಶ್ ಬೊಗಂಡಿ ಬೇಸ್ಗೆದ ಮಲ್ಲ ಪೋ ಮಾರೆ ದೆಕ್ಕ ಅವಳು ಏನೋ ತೂಪುನು ನಾ ನಾ ಬಾ ಮಲ್ಲ ದಂತಂಚ ಫೋಟೋ ಮಿತ್ತು ಅಡಿಮುಟ್ಟೆ ಎಕ್ಕುಡಿರಿ ಕೈ. ಓಯ್ ಸೋದಣ್ಣ, ನೀರು ಸ್ಪೀಡ್ ಬೋರ್ಡ್ಗೆ ಏನಲ್ಲ ಮಲ್ಪಿ ವ್ಯವಸ್ಥೆ. ನೀರು ಅಲ್ತ ಮಿತ್ತಿದಾರಪ್ಪ ಖಾಲಿ ಅವಡಿಗೆ. ಏ ಉರುಪಿ ಉರುಪಿ ಲಕ್ಷ್ಮೀಶ ಉರುಪಿಗೆ ಈ ಉರುಪಿಯಾ? ಅಜ್ಜತ್ಯ ಬುರ್ರ ಬೋನೆ ಬುರ್ರ ಉರುಪಿಗೆ ಕೊಂಬು ಆಪುಣು ಆಪುಜಿ ಮನೆ ದಾಲಜ್ಜಿ. ಗಸ್ನಿಗಳು ಒಂದು ತೂವಲಿ ದೂರ ಹೊಡ್ದು ಕೆಂಬುಡದ ಅಂಚ ಉಂಟು. ಇತ್ತೆ ಪ್ಲಾಸ್ಟಿಕ್ ಅಂತ ಏನು ತೂಪಾರು. ಒಂದು ಆ್ಯಕ್ಚುಲಿ ಪ್ಲಾಸ್ಟಿಕ್ ಆತ್ಸ್ ಒಂದು ಮನ್ನಡು ಮಲ್ದಿ ಎಂಚ ಮಲ್ದೇರು ಗೊತ್ತಿಜ್ಜಿ. ಉಲಾಯಿ ಟೊಳ್ಳು ಉಂಟು, ಫುಲ್ ಮಣ್ಣದ ಒಂದು ಮಸ್ತ್ ದುಂಬುದ ಓಲ್ಡು. ಏತ್ ವರ್ಷ ಆದಪ್ಪ ಗೊತ್ತಿಜ್ಜಿ ಅದು. ಮರ ಎಂಚ ಮಲ್ತುಪ್ಪೇರಿ ಒಂದೇನೆ ಬುರ್ರ ಗೊತ್ತುಪ್ಪೆ ಬುರ್ರ ಬುರ್ರ. ದಾಲ ಗೊತ್ತುಂಡ ಪ್ಲಾನಿಂಗ್ ಉಂಡ ಮಡಿಕೆದ ಏನ ಮಾರೆ ಒಂಜಿ ಕುಲ ಕಸಬು ಮಾರೆ ಕಲ್ಪರೆ ಪೂಜ ಎನ್ನಡಕ್ಕೆ ಏನು ಕಲಿದೆಪ್ಪು ನೆಂಚಂದೆ ಪನ್ಪೆನಿಕ್ ಪರೋಡ ಅತ್ತಿ ಮಣ್ಣುದ ನಿಜ ಅವೇ ಭಗವೈತಾ ಅವೇ ಬಂಡ ಆನಂದಿ ಉಳಾಯ ಕೂಡ ಟೊಳ್ಳು ಉಂಡು ಎಂಚ ಮುಚ್ಚಿದ್ದೇರು ಮಾರೆ ಅದೇ ಮಸ್ತ್ ವರ್ಷ ಫಿರೋದ ನಾನು ಓ 100 ವರ್ಷ ಮಿತ್ತು ಪೋವು ಅಂದೆ ಇಜ್ಜಿ ಹಗುರ ಫುಲ್ಲು ಉಳಾಯ ಟೊಳ್ಳು ಆಯ್ತು ಮಲ್ತು ಒರೆಸೋಡು ಸುಮಾರು ಅರ್ಧ ಗಂಟೆ ಹಿಡಿದ ಕರೆಂಟ್ ಇಜ್ಜಿ ಪರ ನೀರಿಗೂ ಜಾಯಿನ್ ಮಲ್ಪರೆ ಕಪ್ಲಿಂಗ್ ಇಜ್ಜಿ ಚಂಡಿ ಆವೊಂದು ಫುಲ್ಲು ಫುಲ್ಲು ಚಂಡಿ ಆವೊಂದು ಫುಲ್ ಹಂಗೆ ಮತ್ತೆ ಚಂಡಿ ಆಗ್ತದೆ ಆಂಡಲ ಬೇಲೆ ಬಲ್ತೊಂದುಲ್ಲೇರು ಒಂದೇ ಕೊಂಡು ಬೇಲೆ ಅಂದು ವೆರಿ ಗುಡ್ ವೆರಿ ಗುಡ್ ಶೋಧನ್ ವೆರಿ ಗುಡ್ ವೆರಿ ಗುಡ್ ಚಂಡಿಯ ಫುಲ್ ಆರು ಒಂದು ಒಂದು ದ್ವಾರ ಯಾನೆ ಮಲ್ದಿ ಎಂಚಾತನ್ ಅಮೃತ ಬಲ್ಲಿದ ದ್ವಾರಯ ಲೈಟಿಂಗ್ ಬರ್ಚಿ ಲೈಟಿಂಗ್ ಮತ್ತೆ ಮತ್ತೆ ಲಗಡೆ ಪೇರು ಬರ್ಚಿಯಾ ಪೊಯ್ಯ ತಿರಗಣಕ ವಿಶೇಷ ಏನೇನಿಯಾ ಬರ್ತೀವಿ ಎಂದು ಹೇಳಿ ಬರಬೇಡು ಬೇಲೆ ಬರಬೇಡ ಬರ್ತಾ ಉಂಟು ಬೀಸ ಬೀಸ ಬಾರಿ ಬಿತ್ತು ಹೋತುಂಡು ಅದೇ ಕೈಟ್ ಕತ್ತಿ ತೂತಾರತ ಕೈಟ್ ಕತ್ತಿ ತೂತಾರತ ಹಿರೇಗಿದವಳು ಬೇಲೆ ಉಂಟು ಪೋದು ಮಲ್ಪಲಿ ಅಲ್ಲಿ ಬುಲ್ ತಂದುಲ್ಲೇರು ಶೋಧನೆ ಎಕಡೆ ಇರ್ದಿಂಚೆ ಚಂಡಿ ಪುಂಡಿ ಅದು ಬೇಲೆ ಅಲ್ಲಿ ತಂದುಲ್ಲೇರು ಹಿರೇ ಕಾಲ್ ಕೊರಿಯ ಮಾರೆ ಕೂಡ ಕಾಲ್ there ಬರಲ್ಲ ಪೂಜಿ ಮಲ್ಪುಣಿ ಹಿರೇ ಬರ ಯಾನ್ ಹಿರೇ ಬರ ನೆನಪು ಮಲ್ಪರೆ ಕೊರ್ನಿ ಈರು ಇತ್ತೆ ಒಂದಕ್ಕೆ ಈರು ಕರೆಕ್ಟ್ ಚಾ ಬರ್ಪ ಟೈಮ್ ಬರ್ತಾರ ಓ ಹಾ ಹೋಯ್ ಹೋಯ್ ಉನ್ ಕೋಲದ ಬಗ್ಗೆ ಇಂಚಿಂದಾನೆ ಕತ್ತಿ ಬೋಡಿ ದಿನ ಮತ್ತೆ ಕಂಡು ಇರು ಈ ಸಂತತಿಯವರೇ ಬತ್ತಿನಕುಲು ಮತ್ತೆ ಬತ್ತು ಬತ್ತು ಪತಂದಿ ಪದಂಬು ಅಂತೆ ಓ ನವಿಲ್ದ ಗರಿ ಮೂಲು ನವಿಲಿನ ಗರಿ ಬೋಡ ಬುರ್ರ ಎರೆಗಳ ಕೊರ್ರಣ್ಣ ನವಿಲ್ದ ಗರಿ ಪುಸ್ತಕದ ನಡುಡು ದಿವರೇನು ಬಲ ದೀಪುಂಗೆ ಅವು ಕಿನ್ನಿ ದೀಪುಂಗೆ ಬೈತ ಮುಟ್ಟಿ ಅದು ಮಾರೆ ಸಂಜೆ ಮಾತು ತುದಿಕೆಂಚ ಪೋತೇರು ಮಾರೆ ಆಯ್ತಾ ಅರ ಭಯಂಕರ ಜನಯ ಅಂಜೆ ಆದನ ಆತ ತರ ಪೋತಿ ನಾವಲಿ ತೂಯಿನಕುಲು ಎನ್ನೋಡು ಒಂದು ಬಾರೆಡು ನವಿಲ್ದ ಗರಿ ಎಂಚ ಬೈದ್ ನೀನು ಅದೇ ಎಂಚ ಜತ್ತಿನ ಎಂಚಯ ಶೇ ಶೇ ಹೆಂಗು ಬೇಡಿತ್ತು ನಾವು ವಿಡಿಯೋ ಬಣ್ಣಲೆಡ್ಡೆ ಸಜ್ಜಿಗೆ ಎಂಡು ಪೋದು ತಿನಿ ಪೇರ್ ಬೆಚ್ಚಲ್ಪರೆ ಪೂವೆ ಬರ್ಪೆ ಅವೇ ಅಲ್ಲ ಹಾ ಹೆಂಗ್ ಒಂಜಿಲೋಟಿ ಪೇರ್ ದೆತ್ತಿಲ್ಲಿ ಓ ಲಾಮಿ ಬೆಲೆ ಓಯ್ ಸಜ್ಜಿಗೆ ಪದನಿ ಬಜಲು ಅಟೆಲ್ ದಕೊಲ್ ರಡಿ ಜನ ಎಂಚ ಮಲ್ದೇರ ತಿನ್ನೊಲ್ಲಿ ಆತ ಮಾರೆ ನನ್ನ ಬರ್ಜಿ ಬರ್ಜಿ ಆ ಕಡೆ ಅನ್ನಿ ಅವು ತೊಟ್ಟದ ಬೇರೆ ಬರ್ಜಿ ಏ ಮರ್ನ ಒಂದು ಬ್ಯೂಟಿ ಪಾರ್ಲರ್ ಓಪನ್ ಆತಂಡು ಮಾತ ಸಬ್ಸ್ಕ್ರೈಬರ್ ನಕುಲು ಬರೆತನ ಮಂಜರ್ ಬಳಕೆ ಬಲಿ ಮಂಜರ್ ಬಳಕೆ ಸ್ಟುಡಿಯೋದ ಬರಿಟಿ ಒಂದು ಆ್ಯಡ್ ಕೊರಿನ 500 ರೂಪಾಯಿ ಕೊರೋಡವಿ ಓಕೆ ಹಾ ಮಂಜರ್ ಬಳಕೆ ದುರ್ಗಾ ಕಾಂಪ್ಲೆಕ್ಸ್ ಇದೆ ಹಾ ಹೌದಾ ಸರಿ ಸರಿ ಸ್ವಾತಿ ಬ್ಯೂಟಿ ಪಾರ್ಲರ್ ಅಂದು ಪುದಾರ್ ಮಾತಾಡಲ ಬಲಿ ಬರ್ಪಣಕುಲು ಏನಕ್ಕೆ ಸೆಂಟ್ರಲ್ ಗೌರ್ಮೆಂಟ್ ಪನ್ಪುನು ಬರ್ಚಲ್ ದಿಕ್ಕು ಬೋಟಂಡ ಹಿಮಾಚಲ ಬರ್ತದೆ ಎಡ್ಡೆ ಬೆನೊಂದುಲ್ಲಿ ಅದೇ ಹಿಮಾಚಲ ಎಂಚೆ ಸೆಕೆ ಮತ್ತೆ ಇದಾಗ ಕೋಲ್ಡಾ ಫುಲ್ಲು ಲಾಯ್ಕತ್ತ ಮಾರೆ. ಅದೇ ಐಸ್ ಮಾತ ತಿಕ್ಕು ಒಂದು ನೀರು ಮಾತ ದಿನ ಐಸ್ ಹಾಪುಂಡ ದಾನಿ ಕೈ ದೆಗ್ಗುಡಿ ಜಂದಿಯ. ಅದೇ ಮೀ ಬರ ನಿಗುಲ ದಿನೋಲ ಏನ ಗ್ರೀಸರಾ? ಅವಲ ಬೆಚ್ಚ ನೀರಾ ಅಂದ? ಅದೇ ಗೆಂಡೋಂಗ್ ಹೈಟ್ ಬತ್ತೊಲಿ ಅವಳು ಹೊರಕು ಕೋರಿ ಮತ್ತೆ ಎಂಚ ರೇಟ್ ಬಗೊಂದು ಮೀನು ಮೀನುಂಡ ಬಂಗುಡೆ ಬೂತಾಯಿ ಚಂಡಿಗಢ. ಅದೇ ಅವಳು ಯಾರು ಒಳ್ಳೆಯಾರು ತುಳು ತಾಕುಲು ಸುರು ಸುರು ಕೊಂಚ ಚಾ ಬರ್ಕ ಮಾತಾ ಚಾ ಬರ್ರಿ ಚಾ ಬಗದಕ್ಕಿ ಚಾ ಬರ್ರಿ ಚಾ ಬರ್ರಿ ಅಲ್ಲ ಮೂಲೆ ಏ ಸುರು ಚಾ ಬರ್ಲಿ. ಸುರುಕು ಚಾ ಬಾರಿ. ಐಗ ನೀರು ಬೋರುಂಡ ಬೋರುಂಡ ಕೆಟ್ಟನು ಐಗ ನೀರು ಬೋರುಂಡ ಕೆಟ್ಟನು ನಂಜದ ಗರ ದುಲೆ ಇತ್ತು ನನಗೆ ನನಗೆ ಬಜಿಲ್ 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 ಸಜ್ಜಿಗೆ ಸಜ್ಜಿಗೆ ಬಜ್ಜಿ ಸಜ್ಜಿಗೆ ಪೂ. ಮುರಿ ತಿನ್ಪು ಜನ ಬಂಜಿ ಮತ್ತೆ ಪಾಲೆ ಕಟ್ಬೋದು ಮಾರೆ ತಿನ್ನು. ಅರೆ ಲಾಗ್ ಗೊತ್ತಿಜ್ಜಿ. ಅರೆ ಲಾಗ್ ಗೊತ್ತಿಜ್ಜಿ. ಹಲೋ ಆವೋ दे दे दे। हेलो चेता किधर? ए चेता किधर है? ए उधर सज्जी के बजिल है, जल्दी आओ। वो सज्जी के बजिल है, सज्जी के बजिल गरडी में ये सर खाने के लिए माल्ट खा लिया रबर फर्क ना दे। ಏ ನಾನಿ ಬಲೆ ಚಾಬರ್ಲಿ ಅಲ್ಲ ಡೊಂಬಿ ವೆಲ್ಲಿದು ಅಂಗಿಯ ನಾನಿನ ಭಯಂಕರ ಮಾರೆ ಬೊಂಬೈದ ಬೆಡಿ. ಅವು ನಾನಿ ಮಂಟು ಚೂರಿ ಯಾವ ಸಜ್ಜಿಗೆ ಬಂತು ಈಗ ಪಾ ಅತ್ತ ಚೂರಿ ಯಾವ ಚೂರು ಪಾರಕಂತ ಪ್ರಸಾದ ಅಂದ್ರೆ ನಾನು ತಿಂತೀನಿ ತಿಂತೀನಿ ಸಜ್ಜಿಗೆ ಜೀವ ತದಪುಂಗೆ ಮಾಧವ ಕೃಪಾ. ये कटिंग बहुत अच्छा है हनी सिंह के तरफ। ओ यो यो है यो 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 चेता यो यो चेता। ये इधर में माल्ट है। देखो इरे इरे एक इरे पकड़ो। उसका नाम बजिल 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 बजिल। ए ए सज्जी है मिक्स करने के लिए खाओ। खत्म हो गए ठीक। एक एक मिनट वो उधर माल्ट है। चिन्नू इधर बल्पुन ఇది పాతారాడు వీడియో చెప్పినారు దాలా యా పాతారా బుజ్జి నిగులు పాతారు. అంది hello I am here with the money please please spare my girlfriend please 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 Chinga I mean Chinga Shinga తీదు I mean Chinga forest Rashmi sir ಇಲ್ಲ ಬರ್ಪ I mean Chinga forest ಇಲ್ಲ ಇಲ್ಲ అత్య అవించే అత్య అవించండి చింగా ఫారెస్ట్ ಅಂತ నేనే పోతుంది బ్యాంక్ అని నేను పోతే పోతుంది ఆనంద్ ಅವೇಂದಿದ್ದು ಮೂರ್ಮೆ ಆಯ್ತು ಗುಂಡು ದಂಟ ಅಂತ ಆಯ್ತು ದೀದ ಆಯ್ತು ಮುನ್ನಲ್ದಿಲ್ಲ. ಮುಂದ್ ಬಗ್ಗೆ ಇರ್ಬೇಕ ಭೂತೋಲ ಆ ನಿಕಲ ಒಂಜಿ ಬರ್ಪಣ ಬೇಲೆ ಬರ್ಪಣ ಪರ್ತೆ ಮಲ್ತ್ರಿ ಎಂಗುಲ್ ಏಸ್ತಲ ಎಂಗುಲ್ ಏತ್ ಎಂಗುಲ್ ಒಂಜಿ ಕ್ಲೀನ್ ಮಲ್ತ್ ಅರ್ಥ ಅಂದು ಯಾಕಡೆ ತೂತಾರೆ ನಿಕುಲು ಎಂಚ ಎತ್ತನಂದು ಮೊಕುಲು ರಡ್ಜನ ದಾಲ ಮಲ್ದಿಜೇರು ಇತ್ತೆ ಬತ್ತಿಂಗ್ ಕಲ್ವನಕುಲು ಶೋಧನೆ ಒಂದೆಟ್ ರಾಟೆ ನೀರು ದೆತ್ತದು ಮತ ಬಾರಿ ಭಂಗ ಒಯ್ದೇರು ಬೇರ್ಲತ್ತಿ ಸಂಧಿ ಬಂಡೇರಲ್ಲ ಉದ್ದದಾರೊಂಜಿ ಬರೋದಿಲ್ಲೇರು. ಸೊ ಇನ್ನಿತ ವಿಡಿಯೋ ಐತೆ, ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಎಲ್ಲಂಜಿ ಕೋಲಗು ಬರ್ಪುಣ ಮತ ಪೊಚ್ಚಿ ಸೋರ್ತಿಕ್ಲ ಬಲಿ ಮಾತೆಕ್ಲ ಬಲಿ. ಬಾಯ್ ಬಾಯ್. ಫೈನಲಿ ಕ್ಲೀನಿಂಗ್ ಮತ ಆದಿತ್ತ ವನಸ್ ಮೊಕಲ ಮತ ಆಂಡು ವನಸ್ ಬೆರ್ರ ಮತ ಆಂಡು ಜಯಮಾನ ಮತ ಇತ್ತ ವನಸ್. ಈರ್ ಸೆಲೆಬ್ರೇಟ್ ಆತ ಮಾರೆ, ಬಿ ಎಸ್ ಕೆ ಸೆಲೆಬ್ರೇಟ್ ಆತ, ಹೀರೋ ಆತ. ಅಂದ್ರೆ ಏರ ಏರ್ಲ ಪೊಣ್ಣಿ ಒಂಜಿ ಪಲ್ಲಿ ಎಲ್ಲ ಲೈಟ್ ಮೂಲೆ ಒಂದು ಟಿವಿ ಪಾಡ್ವೆ ಐಟ್ ಒಂಜಿ ಆಡ್ ಕೊರ್ನ ಫೋಟೋ. ವಯಸ್ಸು ಜಸ್ಟ್ 23 ಕರೆದು 24 ನಡಪು ನಾತಿ. ಐಕ್ ಪೊನ್ನ ನಾಡ್ರೋಡೆ ಈತದ ಪೊಣ್ಣು 27 ವರ್ಷ ಒಂದೇ ಮದ್ಮೆ ಆಪುಜೆರ್ ಇಂಬೆ. ಇಜ್ಜಿ ಹೆಚ್ಚ. ಸ್ಪಾರ್ಟನಿಗೆ ಜಾಸ್ತಿ ಆಗೋದಿಲ್ಲ. 27 ಈತದ. ಹೀಗೆ ನನ್ನ ಬಲ್ಲಿ ಮಾರೆ ಆಯಾ ಗೊತ್ತಿತ್ತು ನಾತು ಬಣ್ಣು ಇದೇ ಗೊತ್ತುಂಟು. ಈರು ಆಯ್ ತೂತ್ ನಾತು ಬಣ್ಣು ತೂತು ಪರೆ ಬನ್ನಿ. ಆಗಿತ್ತೆ ಅನುಭವ ಏರಿಲ್ಲ ಇಜ್ಜಿ. ಮಗ ಅಲ್ಲ ಆರು ಬಾರಿ ಮಂಡು ವೆಚ್ಚದ. ಸೋದನ್ನೇ ಪಾವರೆ. ಸೋದನ್ನೇ ಸ್ವಲ್ಪ. ചേട്ടാ, आपका घर में, घर में नहीं, वो आपका स्टेट में कितना ईयर वो मैरिज का ईयर कितना है, मिनिमम मैक्सिमम? पहले 18, अभी 21. 21. वो गवर्नमेंट डिसाइड किया. वो बॉयज का, बॉयज का. हम डिसाइड करो तो 24. वो नहीं है, बॉयज का मैरिज का डेट. 21 ईयर. 21 में मैरिज ए अंजन स्पार्टन का वाली. गवर्नमेंट गवर्नमेंट का नहीं, नॉर्मल नॉर्मल. नॉर्मल 27.